ಗೈಸ್, ಮಾತೆರೆಗ್ಲ ದಾದೆ? ನಮಸ್ಕಾರ. ನಮಸ್ಕಾರ, ನಮಸ್ಕಾರ. ನಾಕೊಂದು. ಸೊ ಗಾಯ್ಸ್, ಎಂಕಲು ಓಲ್ ಉಂತುದ ಪಂದು ನಿಕ್ಲೆಗ್ ಗೊತ್ತಿಜ್ಜಿ. And first the video first video ನಿರ್ದುಂಬು ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದೇರು, ಅಕ್ಲೆ ಗೊತ್ತಿಪ್ಪು ಹೋಮ್ ಟೂರ್ ವರ ಮಲ್ತಿತ್ತು. ಬಟ್ ಈ ಸತಿ ಒಂಜಿ ಚೂರು 2.0, ಒಂಚೂರು ಎಕ್ಸ್ಟ್ರಾ ಡೀಟೇಲ್ ದೊಟ್ಟುಗು ನಿಕ್ಲೆಗ್ ಒಂಜಿ ಹೋಮ್ ಟೂರ್ ಒಂಜಿ ಮಲ್ಪುಗ ಅಂದ್, ನಿಕ್ಲೆಗ್ ಒಂಜಿ ಪೂರ ಪ್ಲೇಸಸ್ ಪೂರ ತೊಜಿಪಾಗ ಬಂದು. ಸೊ ಎಂಕಲ್ನ ಎನ್ನ ಅಜ್ಜಿನ ಇಲ್ಲು, ಪೊಪ್ಪನ ಅಮ್ಮನ ಇಲ್ಲು ಆಕ್ಚುಲಿ. ಸೊ 25, ಅರೌಂಡ್ 25 ವರ್ಷ ಎಂಕುಲು ಮೂಲೆ ಇತ್ತ. ಯಾನ್ ಬಾಲೇಡ್ದಿಂಚಿ ಶಾಲೆ ಕಲ್ತದ್ದು, ಕಾಲೇಜ್ ಕಲ್ತದ್ದು, ಬೇಲೆ ಸ್ಟಾರ್ಟ್ ಆದ, ನಮ್ಮ ಪೊಸತ್ ಇಲ್ಲು ಕಟ್ಟುನು ಏಟಲ ಮೂಲೆ ಇತ್ತೀನಿ. ಸೊ ಐಡ್ದು ಬೊಕ್ಕ ಮಾತೆರೆಲ್ಲ ಗೊತ್ತುಂಡು, ಫ್ಯಾಮಿಲಿಡ್ ಅಮ್ಮನ ಪೊಪ್ಪನ ಅಮ್ಮನ ಇಲ್ಲು ಪಂಡ ಅವು ಲಾಸ್ಟ್ಗೆ ಪಾಲ್ಗೆ ಬರ್ತೀನಿ. ಸೊ ಅವ್ಲು ಅಂಚೆನೆ ಪಾಲಾದು ದೊಡಪಾಗ ತಿಕ್ಕಂಡು. ಸೊ ಅಂಚಾದ ಎಂಕ್ಲು ಎಂತು ಎಂಕ್ಲೆಗ್ ಅಲ್ಪ ಕೊಡೊಂಜಿ ಕಡೆ ಪೊಪ್ಪ ಸುರುಕೆ ಒಂಜಿ ಜಾಗ ಮಲ್ತಿತ್ತೇರು. ಸೊ ಅಲ್ಪನೆ ಇಲ್ಲು ಕಟ್ಟದ, ಅಲ್ಪ ಗೂವೆಲ್ ಪೂರ ಆದಿತ್ತುಂಡು. ಸೊ ತೋಟ ಪೂರ ಅವ್ಲು ಇತ್ತುಂಡು. ಮಸ್ತ್ ದೂರದ ಅಜ್ಜಿ, ಮುಲ್ತದ್ದು ಒಂಜಿ ಒಂಜಿ ಕಿಲೋಮೀಟರ್ ಅಜ್ಜಿ, ಒಂಜಿ 800 ಮೀಟರ್ ಆತೆ. ಸೊ ಆಕ್ಚುಲಿ ತೂವರೆ ನೆಟ್ ಒಂಜಿ ಗುಡ್ಡೆ ಉಂಡು. ಸೊ ಗುಡ್ಡೆ ಕ್ರಾಸ್ ಆಂಡ ಎಂಕ್ಲೆಗ ಇತ್ತೆ ಪುನ ಇಲ್ಲು. ಸೊ ಎನ್ನ ಅಜ್ಜಿ ಇಲ್ಲು, ಒಂದು ಮಸ್ತ್ ಮೆಮೊರೀಸ್ ಉಂಡು ಮೂಲು. ಬಟ್ ಇತ್ತೆ ಮಾತ್ರ ಮಗರ್ದುಂಡು ಪೂರ. ಮುಲ್ತುರ್ದೆ ಶಾಲೆ ಪೋಂತೀನಿ. ಮುಲ್ತುರ್ದ ಶಾಲೆ ಪೋಂತೀನಿ. ಶಾಲೆ ಮುಲ್ತುರ್ದ ಒಂಜಿ ಅವೇ ಆತೆ, ಅರೌಂಡ್ ಒಂಜಿ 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 ಕಿಲೋಮೀಟರ್ ಅಜ್ಜಿ. ಬಲ್ತೊಂದು ಪೋದು ಒನಸ್ಗೆ ಪಿರ ಬಲ್ತೊಂದು ಬರೋಂದಿತ್ತ. ಪಿರ ಉಡೆಂಕಲ್ ಇಲ್ಲುಂಡು. ಮೂಲು ಈ ಸೈಡ್ ಮಕ್ಕಳ ಇಲ್ಲ. ಎಂಕುಲು ಆ ಇಲ್ಲಡೆ ಶಿಫ್ಟ್ ಆಪಿನ ಹಿಡ್ದು ಒಂಜಿ ಮೇ ಬಿ 2 ವರ್ಷ ದುಂಬು ಮಕ್ಕಳು ಇಡೆ ಬರ್ತೀನಿ. ಸೊ ತೂಕೆ ಜಾಸ್ತಿ ಯಾನ್ ಕತೆ ಪಂಡ್ರೆ ಪಂಡ ನಿಕ್ಲೆಗ್ ಬೋರ್ ಆವು. ಸೊ ರಪ್ಪ ಯಾನ್ ಎಂಕಲ ಇಲ್ಲ ತೋಜ್ಪಾವನೆ ತೊಟ್ಟಿಗೆ ನಿಕ್ಲೆಗ್ ಒಂತೆ ಡೀಟೇಲ್ ಪಂಡ್ರೆ ಟ್ರೈ ಮಲ್ಪು. ಯಾನ್ ದಾದ ಪೂರ ಇತ್ತು, ಎನ್ನ ದುಂಬುದ ಮೆಮೊರೀಸ್ ದಾಲ ನೆನಪಾಂಡ ರಪಕ್ಕ ಪನ್ಪೆ ನಿಕ್ಲೆಗ್. Memories bring back memories. So super, ತೂಕೆ ನಮ್ಮ ರಪ್ಪ ಒಂಜಿ ಹೋಮ್ ಟೂರ್ the side ಪೋಯ್ತು. ಎಸ್, ಪೋಯ್ ಗೈಸ್, ಬಲೆ ಇವ್ಲೈ ಪೋಯತೆ. ಓಯ್, ಬಂದು ಬಾರೆ. ಗೈಸ್, ಒಂದು ಲಾಕ್ ಆಗ್ತದೆ ಅಂಚ ಬೋರ್. ಆಕ್ಚುಲಿ ಲಾಸ್ಟ್ ವ್ಲಾಗ್ ಇಡ್ಲ ಸೇಮ್ ಆಯ್ನಿ, ಲಾಕ್ ಮಲ್ದೇರು. ದಾಯಪಂಡ ಪಂಡ್ರ ಉಲಾಯ್ಡ್ ಪೂರ ಈ ಒಂದು ಪೂರ ದೀತೇರು ದಾದ ಅಂತೇಳಿ. ವಾ, ನಮ್ನೆ ಉಪದ್ರಕಾರಿ ಕೀಟ ಮರ ದಾಯ ದರ್ಪುವರ್ ಮಾರ್ರೆ. ಓ ಪರತಿಲ್ಲದಟ್ಟ ಒಂಜಿ ಪ್ಲೇಸ್ the ಒಂಜಿ ನಮ್ಮ ಒಂಜಿ ಹಾಲ್ ಉಂಡು ಫಸ್ಟ್ ದ. ಅರ್ಧಕ್ಕ ಒಂಜಿ ಎಲ್ಲಿಯ ರೂಮ್ ಉಂಡು ಆ ಸೈಡ್. ಅವು ನಿಕ್ಲೆಗ್ ವಿಡಿಯೋ ಮಾಡುವ ಎಲ್ಲಿಯ ರೂಮು. ಆಕ್ಚುಲಿ ಅವು ಇತ್ತ ಎಲ್ಲಿಯ ರೂಮ್ ತೋಜುಂಡು. ಆ ಟೈಮ್ ಉಂಡು ದಾದನ, ಎಂಕುಲು ಪಪ್ಪ, ಅಮ್ಮ, ಯಾನ್, ಅಪ್ಪು, ಅಪ್ಪು ಪಂಡ ಮೆಗ್ದಿ ಅನ್ನ, ಎಂಕುಲು ಮಾತೆಲ್ಲ ಆ ರೂಮ್ ಉಡು ಜೊತೆ ಅಂತ. ಇತ್ತೆ ತೂನಾಗ ಅವು ಎಲ್ಲಿಯ ತೋಜುಂಡು ರೂಮ್. ದಾಯ ಪಂಡ ಒಲ್ಲ ಯಾನಂತ ಜೀವೋಡು ಮಲ್ಲ ಆತೇನ ದಾದನ ಅಂಚ ಆದಿಪ್ಪು. ಸೊ ಒಂದು ಇತ್ತೆ ಉಲಾಯಿ ಪೋಂಡ ಆಕ್ಚುಲಿ ದಾದ ಉಂಡು ಒಂದು ಪಂಡ್ರೆ ಅದು ಉಲಾಯ್ಡ್. ದಾಯ ಪಂಡ ವರ್ಷಗ್ ವರನೆ ಇತ್ತು ಉಲಾಯಿ ಪೋಪಿ. ದಾಯ ಪಂಡ ಈ ಭೂತೋಗ ಆನಾಗ ಪೂರ ಉಲಾಯಿ ಪೋಪ ಆತೆ. ಇಜಿನ ಒಂದು ಡೆಮೊಲಿಷ್ ಆಪುನ ಅಂದ್ ಸದ್ಯಗ್. ದಾಯ ಪಂಡ ಒಂಜಿ ನಮ್ಮ ಕೈಟ್ ಇಜ್ಜಿ. ಸೊ ಅಂಚ ಒಂದಿತ್ತ ಒಂಜಿ ಮೂಲ ಅಂತ ತೋಜುಂಡು. ಈ ಸೈಡ್ ಒಂದು ರೂಮು. ಸೊ ತೋಜಿನ ಜಗತ್ತು ನಿಕ್ಲೆಗ್. ಸೊ ಈ ಇಲ್ಲಡ್ ಸಾಧಾರಣ ಯಾನ್ ದರ್ಪಂದಿನ ಪ್ಲೇಸ್ ಉಂಟು ಅಂದು. ಇಂದೊಂಜಿ ಕನ್ನಡಿ ಒರಿದು ದಾದನ, ನೂರೊಂಜಿ ಕನ್ನಡಿ ಉಂಟು. ಒಂದು ಇತ್ತೆಗ್ಲ ನೆನಪುಂಟು ಎಂಕ್, ಕನ್ನಡಿ ದರಿದು ಪೋತುಂಡು. ಒಂಜಿ ಕನ್ನಡಿ ಉಂಡು, నేను ದರ್ತಿದ್ದೀನಿ ಯಾನೆ. ಒಂದುವೇ ನಮ್ಮ ಇಲ್ಲು. ನೇರ್ನ ಕುಸಾಲ್ ಮಾರೆ, ಹೋಮ್ ಟೂರ್ ನೇರ್ನ ಮಾಡ್ತಿದ್ದೆ. ಎಡ್ಡೆ ಆಪುಂಟು. ಹಾ ಹಾ. ಹೇಳಿ ನಿಮ್ಮ ಮೆಮೊರೀಸ್. ಆಯ್ತು, ಕವೆ ತುಲೆ ನಮ್ಮಲ್ಲ ಈ ಸೈಡ್ ಬೂರ್ದುಲು ಮಿತ್ತೊಂಜಿ ನಿಕ್ಲೆಗ್ ರೂಮ್ ತೋಜೊಂದುಪ್ಪು ಜರಿದಿನ. ಅವು ಆಕ್ಚುಲಿ ಐಟ್ ಯಾನ್ ದಾದ ಮಂತಿತ್ತೆ ಪಂಡ, ಅಟ್ಟ ಅವು ಆಕ್ಚುಲಿ ದುಂಬು ಪಪ್ಪನ ಅಕ್ಕನ ಪುಲ್ ಪೂರ ಅವ್ಲು ಬೀಡಿ ಕಟ್ಟೊಂದಿತ್ತೆರ್ ಮಿತ್ತುಡು. ಬಟ್ ಯಾನೊಂಚೂರು ಕ್ಲೀನ್ ಮಾಡ್ತದೆ, ಯಾನ್ಲ ಮೆಗ್ದಿಲ ಕ್ಲೀನ್ ಮಾಡ್ತದೆ, ಪೇಂಟ್ ಪೂರ ಹಾಕದ, ಒಂಜಿ ಲಾಯ್ಕಡು ಅಟ್ಟಡು ಒಂಜಿ ಮಾಲಿಗೆದ ಲೆಕ್ಕ ರೂಮ್ ಮಲ್ತಿತ್ತ. ಯಾನೈಟ್ ಜಾಸ್ತಿ ಕುಲೊಂದಿತ್ತೆ, ಬೊಕ್ಕ ಏರ್ಲ ಬರೋಂತಿದ್ದೆ ಮಿತ್ತಿತ್ತು ಬಾರೆ ಬಂಗ ಪುಲೊಂದು ಎಡ್ಡೆ ಪದ್ಯ ಪ್ಲೇಸ್. ಮಾತ ಪದ್ಯ ಪೂರ ದೀವೊಂದಿತ್ತೆ ಅವಲೆನ ಕಂಪ್ಯೂಟರ್ ಆಕ್ಚುಲಿ ಪೂರ. ಇಲ್ಲಿ ಉಂಡತೆ ಅವು ಪದ್ಯಗೆ ಅರ್ಧ ಇಜ್ಜಬ ಅಭಿಷೇಕ ಅವು. ಅಂಚೆ ಇಂಚಿ. ಆ ನಮ್ನೆ ಬುದ್ಧ ಅಂತಿರ್ದೆ ಬಟ್ ಎಂಗಲ್ಲ ಇಲ್ಲ ಅಲ್ಪ ಉಂಡು ಅಡ್ಡೆ ಮುಟ್ಟ ಎಂಗಲ್ಲ ಇಲ್ಲ ಮುಟ್ಟ ಸಾಂಗ್ ಏನೋ ಅಂತುಂಡು ಅದೇ ಎನ್ನಲೆ ಗೈಸ್ ಒಂದು ಸೊಪ್ಪು ಬಂದು. ಬಟ್ ಇತ್ತೆ ಒಂದು ಇಜಿಂಡಲ್ಲ ಓಲ್ಡ್ ಮೆಮೊರಿ ಆಂಡ್. ಸದ್ಯ ಬಂದಿತ್ತೆ ಬೂರ್ನದ. ಸಾಧಾರಣ ನಮ್ಮ ಕೈ ತಿಜ್ಜಿದಲ್ಲ ಹಿರಿಯರ್ ನಕಲ ಕೈ ತಿಂದು ಅಕುಲ್ ಮಾತ ಡಿಸೈಡ್ ಮಾಡ್ಕೊಡು ನಮ್ಮ ದಾಲ ಡಿಸೈಡ್ ಮಾಡ್ಕೊಡು. ತೂಕೆ ಆಯ್ನಾತ್ ನೆಟದ ಎಂಕುಲೊಂಜಿ ನಿಕ್ಲೆಗ್ ವ್ಯೂ ತೊಜಪಾವ. ಸೊ ಎಲ್ಲಿಡ್ದಿಂಚಿ ಏನಂತೀರಿ ಲಾಸ್ಟ್ 7 ಇಯರ್ ಇತ್ತೆ ನಂಕಲ್ನ ಒಂಜಿ ಟೈಟಲ್ ಡಿಜಿಂದ ಫೋಟೋ ತೂದು ಎನ್ನುದುಪ್ಪೇರು ಹೊಸ ತಿಲ್ಲು ಬಾರಿ ಜಿಗ್ಗ ಇಲ್ಲು ಅಂದ್. ನಿಕ್ಲೆಗ್ ಮುಲ್ತುರ್ದು ಅಡೆ ಎಂಕುಲು ಪೋನಾಗಲ ವಾ ಅವಸ್ಥೆ ಹಿಡಿತ ಎಂಕುಲು ಐಡ್ದು ಬಕ್ಕ ವಾ ಅವಸ್ಥೆ ಹಿಡ್ದು ಎಂಚ ಮಿತ್ತು ಬತ್ತ ಏತು ಬಂಗ ಬತ್ತ ದಾದ ಪೂರ ಮಾರಿಯ ಆಕ್ಚುಲಿ ಬಂದ್ರೆ ಬೋಂಡ ಐಡ್ದು ಬೊಕ್ಕ ಇಲ್ಲ ಆಯ್ನಿ ಅವು ನಿಕ್ಲೆಗ್ ಯಾನ್ ಅಲ್ಪ ಬೋದು ಎಕ್ಸ್ಪ್ಲೇನ್ ಮಲ್ಪುವೆ. ಸೊ ಆತ್ ನೆಟ ನೆಟದ ತೂಲೆ ನೆಟದ ವ್ಯೂ ತೂಲೆ ಮಾತ್ರ ಪ್ಲೇಸ್ ಸಖತ್ ಒಂದೊಂದು ಅಂತ ಮರ ಮತ್ತು ಅಂತ ಕಮ್ಮಿ ಆತಂಡು ಬಟ್ ಆಂಧ್ರಲ ಮೂಲು ಮರ ಮತ್ತು ನನ್ನಲ ಉಂಡು ತೂಕೆ ನಾನು ಆಯ್ನಾತ್ ಒಂಜಿ ಟಾಪ್ ವ್ಯೂ ಪೂರ ತೊಚ್ಪಾರ ಟ್ರೈ ಮಲ್ಪೆ ಸೊ ತೂಕೆ ತೋಯ್. ಉಂದೇನು ತೋಚ್ಪೊಂದುಲ್ಲೇರು ಬಂದು. ಸೊ ಅವು ಎಂಕಲ್ನ ಅಜ್ಜಿಲ್ ಉಂದು ಆಕ್ಚುಲಿ ಪೊಪ್ಪ ಕಟ್ಟಾದಿನ ಸುರುತ ಇಲ್ಲು ಒಂದು ಜಾಗಡ್ ಫಸ್ಟ್ ಕಟ್ಟಾದಿನ ಇಲ್ಲು ಉಂದು. ಸುರುಕೆ ಆನ ಕಡವೆ ಪನ್ನೆಕ ನಮ್ಮ ಆತು ಮಲ್ಲ ಪ್ಲಾನ್ ಇತ್ತುಜಿ ನಮ್ಮ ಈತು ಮಲ್ಲ ಒಂಜಿ ಅಜ್ಜೆರ್ನ ಗಿಫ್ಟ್ ಒಂದು ಪನೊಲಿ ಎಂಕ್ಲೆಗ್ ಒಂದು ಇಲ್ಲು ದಾಯೆ ಅಲ್ತ ಎಂಕುಲು ಜಾಗ ಸೇಲ್ ಮಲ್ತುದು ಮಲ್ಲ ಇಲ್ಲ ಅನ್ ಕಟ್ಟದಿನಿ. ಸೊ ಒಂದು ಫಸ್ಟ್ ಇತ್ತಿನ ಇಲ್ಲು ಎಂಗಲ ದುಂಬುದ ದಾದ ಪ್ಲಾನ್ ಇತ್ತುಂಡು. ಸೊ ಅವೇನವರ ಪನ್ಪೆ ಸೊ ದುಂಬು ಎಂಗಲ ಪ್ಲಾನ್ ಇತ್ತಿನ ಬಂಡ ನೆಟ ಡೋರ್ ಇತ್ತು ಆಕ್ಚುಲಿ ದುಂಬು ನೆಟ ಡೋರ್ ಇತ್ತು ನಂಗೆ. So main door actually ಇಂಚಿತ್ತೀನಿ. So ಪಶ್ಚಿಮ ಹೋಗಿತ್ತು ನಾವು ದುಂಬು ಡೋರ್ ಇತ್ತೆ ಒಂದು ದಾದ ಅನ್ಕೇನಾರೆ ಬೊಕ್ಕ ಬಂತ ಒಂದು ದಾದ ಅಂದು ಸುರುಕ್ ಎಂಗಲ ಪ್ಲಾನ್ ಇತ್ತೀನಿ ನೆಕ್ ಒಂಚೂರು ಎದುರು ಶೀಟ್ ಪಾಡ್ದು ಒಂಚೂರು ನೆಟ ಒಂಜಿ ಹಾಲ್ ದಲಕ ಮಲ್ತದು ಒಂಚೂರು ಎದುರು ಒಂಜಿ ಹಾಲ್ ದಲಕ ಮಲ್ಪುನು ಅಲ್ಪ ಒಂಚೂರು ಕಿಚನ್ ಅವು ಒಂದು ಪೂರ ಆ್ಯಡ್ ಮಲ್ಪುನು ಒಂದೇ ಪ್ಲಾನ್ ಇತ್ತೀನಿ ಎಂಗಲ ದುಂಬು ಬಂಡ ಆತ ಬಂಗ ಇತ್ತುಂಡು ಒಂದು ಜಾಗದ ತೊನ್ನಾಗೆಲ್ಲ ಮಸ್ತ್ ಬಂಗೋಡೆ ಒಂಜಿ ಒಪ್ಪದಾದ ಅಂತೀರಿ ಮಸ್ತ್ ಬಂಗೋಡಿ ದೇತೊಂದು ಪೂರ ಆ ಜಾಗ ಕೆಲವರೆ ಹೊರಾಣೆ ಇದು ಪೂರ ಉಂಡು ಒಂದು ಅಕುಲು ಏತು ಬಂಗೋಡು ದೇಯ್ದೇರು ಬೊಕ್ಕ ದಾದಾಪುರ ದಾದ ಅಂತೇಳಿ ವಿಷಯ ಆತನ ಬಂದು ಅಕ್ಲೆಗೆ ಅಕ್ಲೆಗೆ ಗೊತ್ತು. ಸೊ ಒಂದು ಅವೇ ಒಂದು ಇತ್ತ ಎಂಗಲ್ನ ಫಸ್ಟ್ ಗಿತ್ತಿನ ಪೊಪ್ಪ ಕಟ್ಟಾದಿನ ಒಂದು ಸುರುತ್ತ ಈ ಪ್ಲೇಸ್ the ಒಂದು ಏನಂತೀರ ಒಂಜಿ ಇಲ್ಲು ಎಂಗಲ್ನ ಪ್ಲಾನ್ ಇತ್ತಿನ ಅವೇ ಸ್ಲ್ಯಾಪ್ ದ ಪ್ಲಾನ್ ಇತ್ತಿಜಿ ಬಟ್ ಅಜ್ಜರ್ನ ಗಿಫ್ಟ್ ದಲಕ ಒಂಜಿ ಅಲ್ಪ ಕೈ ಕಂಬಡ್ ಒಂಜಿ ಅಮ್ಮಗ್ ಜಾಗ್ ಪಾಲಾಂಡ್. ಸೊ ಅವೇನೆಗುಲ್ ಸೇಲ್ ಮಲ್ತುದು ಅರ್ಧ ಕೊಂದನೆಂತ ಉಂಡು. ಸೊ ಸುಮಾರು ಪೊರ್ತಾಂಡ್ ಪರತ್ತಿಲ್ಲು ದೋಷ ದೋಷ. ಸೊ ಪೊಸ ತಿಲ್ಲುದಂಚಿ ಪೋಯಿ. ಸೊ ಅವೇ ನಮ್ಮ ಫಸ್ಟ್ ದ ಇಲ್ಲಾರ್ದು ನಮ್ಮ ಇತ್ತದ ಇತ್ತದ ಇಲ್ಲಾಗ ಬರ್ತದೆ. ಫಸ್ಟ್ ದ ಇಲ್ಲ ಇತ್ತ ಸದ್ಯ ಒಂಚೂರು ರಿಪೇರ್ ಮಲ್ತುದು ನಮ್ಮ ಬೇಲೆದಕ್ಲೆಗ್ ಒಂಜಿ ಕುಲ್ಲರೆ ಒಂಜಿ ಅಡಿಗೆ ಸದ್ಯಗ್ ಟೆಂಪರರಿ ಪ್ಲೇಸ್ ಮಲ್ತ್ ಕೊಡ್ತುಂಡು ಅಕ್ಲೆಗ್ ಒಂಜಿ ರೈಟ್ ಬೇತೆ ನನ್ನ ಪ್ಲಾನ್ ಉಂಡು ಎದುರುಗು. ಸೊ ಸದ್ಯಗ್ ನಮ್ಮ ಇಲ್ಲು ತೂಕ ಇಲ್ಲದ ಇಂಚರ್ದು ವ್ಯೂ ತುಲೆ ಎದುವೆ ನಮ್ಮ ಇಲ್ಲು ಶ್ರೀ ನಂದನ. ಸೊ ಅಮ್ಮನ ಏನಂತೀರಿ ಒಂಜಿ ಕನಸು ಬನೊಲಿ ನಮ್ಮ ಮಾತೇರ್ನಲ ಒಂಜಿ ಕನಸು ಬನೊಲಿ ಉಂದು ಒಂಜಿ. ಸೊ ದುಂಬೆಂಕ್ಲೆಗ್ ಒಂದು ಇಜ್ಜಿಂಡಲ ಕನಸೆ ಆದಿತ್ತದು ಬಟ್ ಪೋನಾ ಪೋನಾಗ ಒಂಚೂರು ಇಂಪ್ರೂವ್ ಆದ ಆದ್ ಇಡೆ ಮುಟ ಬತ್ತ. But ಮೇರೆನ್ನ ಮೋನೆನೆ ತೂವೊಂದುಲ್ಲೆರ್ ನೆತ್ತ ಉಲಾಯ್ದ ಇದೇ ಮುಟ್ಟ ಇದೇ ಮುಟ್ಟದ ಯಾನ್ ಅಂತ ಎಕ್ಸ್ಪ್ಲೈನ್ ಮಲ್ತೆ ಸೊ ಅವೇ ಕೆಲವರು ಅವೇ ಅನ್ಪೇರು ಬೊಕ್ಕ ಮಸ್ತ್ ಎಂಕ್ ಒಂಜಿ ದಾದ ಅನ್ಪೇರು ಬೇಜಾರ್ದ ವಿಷಯ ಪಂದ್ ವ್ಯೂಸ್ ದೆಪ್ಪುನ ಆತ ಇಂಪ್ರೆಸ್ ಮಲ್ಪುನ ಪೂರ ಇಷ್ಟ ಇಜ್ಜಿ ಮಲ್ಲೆಜ್ಜಿ ನಮಕ್ ಎಂಚಿನ ಉಂಡು ಅವೇನೇ ಪನೊಂಬೋಪು ಎಂಕ್ಲ ಆತೆ ಬಂಗೋಡಿತ್ತ ಬಂಗ ಬತ್ತ ಮಿತ್ತು ಬತ್ತ ಉಲ್ಲ ಲೆವೆಲ್ ಮಲ್ಲ ಮಿತ್ತುಡ್ ಲಜ್ಜ ತಿತ್ತುಡ್ ಲಜ್ಜ ನಮ್ಮ ಒಂಜಿ ಮೀಡಿಯಂ ಅಂಚ. ಸೊ ತೂಕೆ ನನ್ನ ಉಲಾಯ್ದ ಪೂರ ವ್ಯೂಸ್ ಮೇರ್ ತೋಜಿಪಾವೆರ್ ಕ್ಯಾಮರಾಮ್ಯಾನ್ ಗೆ ತೆಲ್ತೆ ಬರೋದುಂಡು. ನಮ್ಮಲ್ಲ ತಿರ್ಗೊಂದು ಇಲ್ಲಾಡು ಇಲ್ಲದ ವ್ಯೂ ತೂಕ. ಮಾತುರಿಗ್ಲ welcome ಮಲ್ಪ ಬಲೆ guys bye. Guys ಮಾತ್ರೆಗ್ಲ welcome ನಮ್ಮ ಇಲ್ಲದು ದುಂಬುದ ವ್ಯೂವರ್ಸ್ ತೂದುಪ್ಪರು ಅಗಲೆಗ್ಲ ಕುಡಾರ welcome. So guys ಒಂದೇ ಮಾತೆರ್ಲ ಮುಲ್ ಹುಲ್ಲುನ ಹುಲ್ಲು ಪಾತೆರ್ನ ಜಾಗ ಹಾಲ್ ಒಂದು. ಆಕ್ಚುಲಿ ಅಮ್ಮಗ್ ಮಸ್ತ್ ಆಸೆ ಇತ್ತು ಹಾಲ್ ಮಲ್ಲ ಆವಡು ಒಂದು ಅಂಚ ಆರ್ನ ಆಸೆದ ಪ್ರಕಾರನೇ ಮಲ್ದಿನದು. ಆಕ್ಚುಲಿ ಫ್ಯಾಮಿಲಿ ಮಸ್ತ್ ಮಲ್ಲ ಮಸ್ತ್ ಮಲ್ಲ ಮಾತೆರೆಗ್ಲ ಬತ್ತು ಕುಲ್ಲರ ಫಂಕ್ಷನ್ ಬಂದಾಗಲೇ ಗೊತ್ತಾ ಗೊತ್ತಾದಿಪ್ಪುಗ ದುಂಬು. ಬೊಕ್ಕೊಂದು ವಿಷಯ ಎಲ್ಲ ಲೈವ್ ಮಲ್ಪುವ ಡೈರೆಕ್ಟ್. ಸೊ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರೆರೆಗ್ಲ ಶೇರ್ ಮಲ್ಪಲೆ. 7th 7th morning to evening evening afternoon ಮುಟ್ಟ ಮಲ್ಪರೆ ಟ್ರೈ ಮಲ್ಪದೆ ನಾವು ನೆಟ್ ಇಜ್ಜಿ. ಸೊ ನೆಟ್ ಒಂಚೂರು ಇಶ್ಯೂ ಆಪುನ ಅಂದ್ ತೂಕ ಅದಾದ ಅಂದ್. ಸೊ ತೂಕೆ ಹಾಲ್ ತೂಕೆ ಒಂದು ಹಾಲ್. ಯಾನ್ಲ ಫಸ್ಟ್ ಬತ್ತದ ಮುಕ್ಕುಲ್ ಮೂಲೆ ಮದ್ನದು ಅದೇ ಬಾಬಾ ಯಾನ್ಲ. ಸೊ ಈ ಪ್ಲೇಸ್ ಗೈಸ್ ಯಾನ್ಲ ಅಮ್ಮಲ್ಲ ಜಾಸ್ತಿ ಸ್ಪೆಂಡ್ ಮಾಡ್ತು ಈ ಜಾಗಡೆ. ಏಪಲ್ಲ ಅಮ್ಮ ಇರ್ತಿತ್ತೆಲ್ಲ ಯಾನ್ ಈ ಸೈಡ್ ಜೆತ್ತುಪ್ಪೆ ಬೊಕ ಮೇ ಸ್ಟ್ರೀಮ್ ಮುಗಿತದ ಮೂಲ ಫುಲ್ವೇರ್ ಎನ್ನ ಮರ್ಮಯ ಕರೆಕ್ಟ್ ಗೊತ್ತುಂಡು ಏರೇರು ಓದೋರು ಫುಲ್ವೇರ್ ಬಂದು. ಸೊ ಒಂದೊಂದು ದಾದನ ಹಾಲ್ ಎಂಕುಲು ರಡ್ಡನ ಒಟ್ಟು ಉಪ್ಪುನ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಾಡ್ನ ಜಾಗ ಮಾತ್ರ ಒಂದು ಮಸ್ತ್ ಖುಷಿ ಆಪುಂಡು. ಸೊ ಒಂದಿತ್ತು ಹಾಲ್ದ ಬಗ್ಗೆ ಪನ್ಪಿನಿ ಯಾನ್. ಸೊ ನಾ ನೆಕ್ಸ್ಟ್ ಒಂಜಿ ದೇರ್ನ ಫೋನ್ ಅಡೆ. ಗೈಸ್ ಒಂದು ನಮ್ಮ ಒಂಜಿ ದೇವರನ ಕೋಣೆ ನೆಟ್ಟೆ ನಮ್ಮ ನಾರಾಯಣ ದೇವರು ಅಲ್ತ ಬೊಕ್ಕ ಬಪ್ಪನಾಡ್ ದುಲ್ಲಾಲ್ದಿ ಅಲ್ತ ಬೊಕ್ಕ ಗಣಪತಿ ದೇವರು ಮೂಜಿ ದೇವರು ಮುಲುಲ್ಲೆರು ಜಾಸ್ತಿ ದೇವರು ಎಂದೀತು ಜಾ. ಸೊ ಮೊಗಲು ಮೂಜಿ ಜನ ಮೇನ್ ಎಂಗ್ಲೆಗ್ ಸೊ ಮೇನ್ ದೇವರು ಎಂದೀತ ಮಾತಾಡ್ലുಲ್ಲೆರು ನೆನ್ನುವ. ಸೊ ಒಂದೊಂಜಿ ದೇವರನ ಕೋಣೆ. ಗೈಸ್ ದೇವ್ರನ ಕೋಣೆ ತೂಯಾರು ಒಂದು ತೆಂಜಿ ಅಪಕನೆ ಕಲ್ಲ ಅಪಕ ತೂದು ಪರ್ನಿಗಳು ಮೇರ್ನ ಮೆಗ್ದಿ. ಸೊ ಎನ್ನ ಮೈತಿದಿ ಹಾರ್ನ ಗಾಜರ್ ಹಲ್ವಾ ದೆಟ್ಟಿತ್ತೇರಿ. ಗಾಜರ್ ಹಲ್ವಾ ದೆಟ್ಟಿತ್ತೇರಿ ಜಿಂದಲ ಗಾಜರ್ ಹಲ್ವಾ ಒಂದು ಗೋಬಿ ಮಂಚೂರಿ. ಗೋಬಿ ಮಂಚೂರಿ ಸರಿ. ಸೊ ಆರ್ನ ರೂಮ್ ಒಂದು ಸೊ ಆ ರೂಮ್ ಒಂದು ಜೈ ಬಲೆ. ಈ ರೂಮ್ ದಾಲ ದೀಪುಜ ದಾಯಪಂಡ ಒಂದು ನಮ್ಮನ ಮೈತಿದಿ ಹಿಂದೆ ಉಪ್ಪುನ room. Guest room. Guest room. So ಅರವತ್ತು ಜಿಂಜುಂಡು ನಾನೈತೆ ಬಾಕಿ ಬರ್ಪೇರು. So ಏರ್ಲ ತೂದಿತ್ತಿಜರ ಅರೆನ ಗೋಬಿ ಮಂಚೂರಿದ ವಿಡಿಯೋ ತೂಲೆ ಆ ವಿಡಿಯೋದ ಲಿಂಕ್ ಲಿಂಕ್ ಬಡ್ಪುನ ಪಾಡುವ ಹೆಂಗ್ ಗೊತ್ತಿತ್ತು. ಸೊ ಸರ್ಚ್ ಮಲ್ಪುನಗನೆ ನೆಗಲ ಚಾನಲ್ ತೂನಗನೆ ಬರ್ಪುಂಡು ಗೋಬಿ ಮಂಚೂರಿ ವಿಡಿಯೋ ಅಂತ ಪಾಡಿ ಆಡ ಬರ್ಪುಂಡು. ಸೊ ಐಟುಲ್ಲೇರಾರು ಈ ಕೋಣದ ಬಗ್ಗೆ ಈತೆ ಇನ್ಫಾರ್ಮೇಶನ್. ಸೊ ನಾ ನೆಕ್ಸ್ಟ್ ಡೈನಿಂಗ್ ಉಂಡು, ಡೈನಿಂಗ್ ಪೈ. ಗೈಸ್, ಉನ್ನಿಗಲ್ಲ ಡೈನಿಂಗ್. ಈ ಜಾಗಡ್ ಯಾನು ಅಮ್ಮ ನೀರ್ ಮುಜ್ಜನ ಕುಲ್ವ. ಸೊ ಅಪ್ಪಕ್ಕ ಬತ್ತಿಂಡ ಅಪ್ಪಕ್ಕ ಮಾಮನ ಪ್ಲೇಸ್ ಅವಲಿ ಅಪ್ಪಲ್ಲ ಒಂದು ಹಾಲ್ ಅವಲೆ. ಸೊ ಇಂಗಳು ಕಾಂಡ ಚಾ ಕಾವಡ್, ಮಧ್ಯಾಹ್ನ ಒಣಸ್ ಕಾವಡ್, ರಾತ್ರಿ ಒಣಸ್ ಒಂಜಿ ಮಿಸ್ ಆಕರಾರು. ಸೊ ಮೂಲೆ ಒಣಸ್ ಮಲ್ಪುನು, ಚಾ ಪರ್ಪಿನಿ ಪುರ ಮೂಲೆ ಕೆಲ ವೀಡಿಯೋ ತೂದು ಪರ್ನಿಕುಲು. ಇಂಕುಲು ಡೈನಿಂಗ್ ಒಣಸಾದ್ ನೆಕ್ಸ್ಟ್ ನಮ್ಮನೊಂಜಿ ಬೇಸಿನ್ ಉಂಡು, ಅಡೆ ಪೋಪ. ಆ ಬೇಸಿನ್ ಒಂಜಿ ಪ್ಲೇಸ್ ಎಲ್ಲ ತೋಜಾವೆ. ಸೊ ತೂಕಬಲಿ. ಬಾರಿ ಶೋಕದ ಒಂಜಿ ಕನ್ನಡಿ ಇತ್ತು. ಆಕ್ಚುಲಿ ಮೂಲನ್ ಶೋಕದ ಮಾಮಿ ಮಾಮಿ ಮಾರ್ಮಯ ಸೇರಿ ದತ್ತು ಬರ್ದಿರಿ. ಫಸ್ಟ್ ವೀಡಿಯೋ ಮೂಲ ಮಲ್ಲ ಕನ್ನಡಿ ಇತ್ತು. ಯಾಲ ಎಲ್ಲ ಒಂಚೂರು ಗೊಬ್ಬಿ ಹೆಂಗ್ಲು ಆ ಕನ್ನಡಿ ತಿತ್ತು ಬಿಡುದು. ನೆಕ್ಸ್ಟ್ ದಾಲ ಕನ್ನಡ ತೂಕ. ಸೊ ಒಂದೆಂಗಲ್ ಒಂಜಿ ಬೇಸಿನ್, ಮೂಲು ಎಂಗೆಲ್ಲ ಬ್ರಷ್ ಅಂತ ಬೊಕ್ಕ ಹ್ಯಾಂಡ್ ವಾಶ್ ಅದು ಕ್ಲೀನ್ ಮಲ್ಪದ ದೀತ. ಗೈಸ್, ಮುಂದಾಡತೆ ನೆಟಂಜಿ ಕಿನ್ನ ಎಂಗಲ್ಲ ಶೋಕೇಸ್ ಉಂಡು. ಸೊ ಮೂಲು ಬತ್ತಿನ ಗೆಸ್ಟ್ ನಕ್ಲೆಗ್ ಸಪ್ರೇಟ್ ದೀತ. ಪ್ಲೇಟ್ಸ್ ಆವಡ್, ಅದು ಬೊಕ ಕಪ್ಸ್ ಆವಡ್, ಬೊಕ ಈ ಗ್ಲಾಸಸ್ ಆವಡ್ ಪೂರ ದೀತ. ಬತ್ತಿನ ಗೆಸ್ಟ್ ನಕ್ಲೆಗ್ ಬೇತೇನೆ ಉಲಾಯ್ಡ್ ದಾಲ ದೆಪ್ಪುಜ. ಸೊ ಐಕಂದೆ ಒಂಜಿ ಮೊಕಲ ಪ್ಲಾನಿಂಗ್. ಸೊ ಆ ಪ್ಲಾನಿಂಗ್ ಯಾನಿಗ್ಲಿ ಇದೆ ಪನೊಂದುಲ್ಲೆ ಆತೆ. ನೆಕ್ಸ್ಟ್ ಎನ್ನ ಫೇವ್ರೆಟ್ ಪ್ಲೇಸ್, ഞാൻ ಜಾಸ್ತಿ ಉಪ್ಪುನು, ഞാൻ ಅಮ್ಮಲ ಜಾಸ್ತಿ ಉಪ್ಪುನ ಪ್ಲೇಸ್ ಅವಲೇ. ಮಕ್ಕರ್ ಪದ್ಯ ಪೂರ ಪನೊಂದು ಉಪ್ಪುವ kitchen. So kitchen ಉಪ್ಪು ಬನ್ನಿ ಗೈಸ್. ಯಾನ್ಲ ಅಮ್ಮಲ ಜಾಸ್ತಿ ಉಪ್ಪುನ ಪ್ಲೇಸ್ ಪಂಡೈತೆ. ಸೊ ಅಮ್ಮ ಜಾಯ್ನ್ ಆಯ್ತುಲೆ ಕಿಚನ್ ಮನ್ನಗ ಬಪ್ಪೆ ರಪ್ಪ ಎನ್ನಟುಗು. ಸೊ ಕಿಚನ್ ಅಂಜಿ ತೂಕ ಬಲೆ. ಇತ್ತೆ ಅಮ್ಮ ಪನ್ಪೆ ಕಿಚನ್. ಸೊ ತುಲೆ ಎರಡು ದುಂಬು ಆರ್ ಎತ್ತೀನಿ. ಸೊ ಅರೆಗ್ ಜಾಸ್ತಿ ಗೊತ್ತುಂಡು ಎಕ್ಸ್ಪೀರಿಯನ್ಸ್. ಸೊ ಅಮ್ಮ ಪನ್ಲೆ. ಪಂಡಿಂದಾದ ಇತ್ತಿರಾಡಿ ಇಲ್ಲ ಇತ್ತಿರಾಡಿ. ಒಂದೊಂಜಿ ಒಂದೊಂಜಿ ಕಂಡಿ ಒಂಜಿ. ಗೈಸ್, ಮೂಲೆ ಮೂಲೆ ಎಂಕುಲು ಅಟೆಂಡ್ ಮಲ್ಪುನು. ಕಿಚನ್ ಬರಬೇಕ ಮೂಲೆ ಅಟೆಂಡ್ ಮಲ್ಪೊಡಕ್ಕೆ. ಸೊ ಮಸ್ತ್ ಲಾಗ್ ಎಂಕುಲು ಹೈಯೆಸ್ಟ್ ಲಾಗ್ ಮಾಡ್ತೀನಿ ಕಿಚನ್ ದಾನೆ. ಸೊ ಕಿಚನ್ ಮಾತ್ರ ತೂತುದು ಗೊತ್ತಿಪ್ಪು ಜಾಸ್ತಿ ಮೊರಡೊಂದಿಜ್ಜಿ ಮೂಲು. So kitchen the view ಅಂತೂಲೆ. ಒಂಜಿ ಸ್ಟೋರ್ ರೂಮ್ ಉಂಡು, ಒಂಜಿ ಸ್ಟೋರ್ ರೂಮ್ ತೋಜ. ಫಸ್ಟ್ ಒಂಚೂರು ಕಿಚನ್ ದಾದ ಮಾತ ಐಟಮ್ಸ್ ಪೂರ ತೂಲಿ. ಒಂದೀತ್ ಕಿಚನ್ the ಬಗ್ಗೆ. Next master bedroom ಉಂಡು, ಅಮ್ಮನಲ್ಲ ಮಾಮನಲ್ಲ. ಸೊ ಅಡೆ ಒಂಜಿ ಪೋಯಿ ಅಲ್ತಲ ವ್ಯೂ ತೋಜಾವೆ. ಸೊ ಪೋಯಿ ಗೈಸ್, ಒಂದು master bedroom. So ಇಡೆ ಒಂಜಿ ಪೋಯಿ ಬನ್ನಿ ಗೈಸ್. ಚಲೆ ಮೂಲೆ ಮಾಮೂಲು ಮಾಮಿಲ ಜುಪ್ಪುನು. ಸೊ ಒಂದು ಎನ್ನ ಮಾಮನ ಫೇವ್ರೆಟ್ ಜಾಗ, ಆರ್ನ ಇಸ್ತ್ರಿ ಪಾಡ್ನ ಒಂಜಿ ಟೇಬಲ್ ಆರ್ನ ಒಂದು. ಬೊಕ್ಕ ನೆಟ ಒಂಜಿ ನಮನ ಸ್ಟೆಪ್ ಉಂಡು ಮಿತ್ತು ಪೋಪಿನ ನಮನ ರೂಮುಗು. ಐಕೋಸ್ಕರ ಸ್ಪೇಸ್ ಒಂತೆ ಒರಿದಿತ್ತಳು. ಐಕೋಸ್ಕರ ಮೂಲೆ ಒಂಜಿ ಕಿನ್ನ ಒಂಜಿ ಸ್ಟೋರ್ ರೂಮ್ದೆಲ್ಲ ಕದೀತೇವೆ. ಸೊ ಮೂಲೆ ಕೆಲವು ಐಟಮ್ ದೀತ ತುಲೆ. ಸೊ ಮಸ್ತ್ ಸ್ಪೇಸ್ ಉಂಡು ಲೈನನ್ಲ ತುಲೆ. ತೋಜುವಿದ್ದು ಗೊತ್ತುಜ್ಜಿ. ಲೈಟ್ ಬೊಕ್ಕ ಕ್ಯಾಮರಾ ಮ್ಯಾನ್ ಎಂಕ್ ರಡ್ಡ್ ರಡ್ಡ್ ಜನ ತಿಕ್ಕಿನೆಟ್ ಬಾರಿ ಒಂಜಿ ಎಂಕ್ ಮಸ್ತ್ ಈಸಿ ಆವೊಂದುಂಡು, ಇಜ್ಜಿಂಡ ಬಾರಿ ಕಷ್ಟ ಆವೊಂದಿತ್ತು ಎಂಕ್. ಸೊ ಅವಲೊಂಜಿ ಗೋಡ್ರೇಜ್ ಉಂಡು. ಅವ್ಲು ಪೂರ ಅಮ್ಮನೆಲ್ಲ ಮಾಮನೆಲ್ಲ ಕುಂಟಂಗಿ ದೀಪೇರು. ಸೊ ನೆಕ್ಸ್ಟ್ ಮೂಲೊಂಜಿ ಬಾತ್ರೂಮ್ ಉಂಡು, ಅಟ್ಯಾಚ್ ಬಾತ್ರೂಮ್ ಉಂಡು. So toilet bathroom ಉಂಡು. ಸೊ ಒಂದು ಪೂರ ತಿರ್ತದ ವ್ಯೂ. ನನ್ನ ಮಿತ್ತು ಪೋಯಿ. ಮಿತ್ತು ಒಂಜಿ ರೂಮ್ ಉಪ್ಪುನು. ಒಂಜಿ ರೂಮ್ ಉಂಡು. Exact copy ಮಾತ್ರ ನಮ್ಮ master bedroom. Master bedroom copy. ಎಲ್ಲ ಒಂಜಿ ಕಡೆ ಲೈಟ್ ಪ್ರಪಾತ ಒಂಜಿ ಬೊಲ್ದು ಮಲ್ತೊಂದುಲ್ಲೆರ್. ಸೊ ಮಿತ್ತ್ ಪೋಯತೆ ಚತುರ್ಲೆ ಗೈಸ್, ಅಂಚನೆ ಬತ್ತೊಂದಿರ್ ಲೈಟ್ ಇದೆ ಪಂಡ ಬರ್ಸ ಇತ್ತೆ, ಫುಲ್ ಕತ್ತಲ ಕತ್ತಲ ಆತುಂಡು. ಗಂಟೆ ಆತಿನಿ ಐನರೆ, ನಿಕುಲು ಎನ್ನರೆ ತುಲೆ ಕತ್ತಲ ಕತ್ತಲ ಆತುಂಡು ಫುಲ್ಲು. ಸೊ ಮಿತ್ ಅಜೆತ ಅಜೆಲ ಉಂಡು. ಸೊ ದಾಲ ತಪ್ಪೆನ್ನಂಚಿ ಮಾತಾಡ್ಲಿಲ್ಲ ಇತ್ತಿನ ನೆಟ್ಟೆ. ಸೊ ಮಿತ್ ಬೈ ಗೈಸ್. ಒಂಜಿ ನಮ್ಮ ಒಂಜಿ ಎಂಕಲ್ನ ಕೋಣೆ, ಐಕೋಸ್ಕರ ಒಂಜಿ ಸ್ಪೆಷಲ್ ಎಂಟ್ರಿ ಫೋಟೋದು ಪೋಯಿ. ಸೊ ಏರ್ಲ ತಪ್ಪೇನೊಂಜಿ. ಸೊ ಒಂದೊಂಜಿ ಗಿಟಾರ್ ಒಂಜಿ ಒಂದು ಯೂಸ್ ಆವೊಂದುಜ್ಜಿ, ಐಕೋಸ್ಕರ ನೆಟ್ ಆಂಡಲ ಒಂಜಿ ಯೂಸ್ ಆವಡ್ ಒಂದು ತೋಜ ಆವೊಂದುಲ್ಲ ನಿಕ್ಲೆಗ್. ಸೊ ನಿಕ್ಲೆ ಎನ್ನದ ಒಂಜಿ ವಾ ಕಾಮಿಡಿ ಪೀಸ್ ಉಂಡು. ಯಾನ್ ಆಕ್ಚುಲಿ ಬೋಳಾರ್ನ ವೀಡಿಯೋ ಮಸ್ತ್ ತೂಪಿನಿ, ಅಂಚ ಅದು ಯಾರ್ನ ಒಂಚೂರು ಬೈದು ಬೈದುಂಡು. ಸೊ ನಿಂಗೆಲ್ಲ ಕೋಣೆನೆ ಎಲ್ಲ ಬಾಲೆಲ್ಲ ಕಾಮಿಡಿ. ಫೈನಲಿ ನಮ್ಮ ರೂಮ್ ಒಂದು ಎಂಟ್ರಿ ಆಯ. ತುಲೆ ಒಂದೆನ್ನ ಕಿಟಪ್ಪೆ ಫಸ್ಟ್ ಯಾನ್ ಕಿಟಪ್ಪ ಅಂತ ತೋಜಾವೆ. ಕಿಟಪ್ಪನ ಬರಿಟ್ಟು ಲಕ್ಷ್ಮೀ ದೇವರು ಕುಲ್ದೇರ್ ತುಲೆ. ಸೊ ಒಂದು ಎನ್ನ ಚಿಕ್ಕಮ್ಮ ಕೊಡ್ತೀನಿ ಗಿಫ್ಟ್ ಒಂದು ತುಲೆ. ಅವು ಆನಿವರ್ಸರಿದ ವೀಡಿಯೋ ಪಾಡ್ದಿತ್ತ, ಆನಿವರ್ಸರಿದ ವೀಡಿಯೋ ಪೋಂಡು ಅವು ದಾದ ಅನ್ಪುನು. ಪಿರ ಪಾಡ್ಗ. ಪಿರ ಪಾಡ್ಗ ಮಲ್ಲೇಜಿ ಒಂದೊಂದು ಬಾರಿ ಶೋಕ್ ಉಂಡು. ಸೊ ಒಂದೊಂದು ಎಂಗಲೊಂಜಿ ಗೋಡ್ರೇಜ್ ಅಂತ ಬೊಕ್ಕ ಅವು ಒಂಜಿ ಎಂಕಲ್ನ ದನಿಕಲ್ನ gaming PC ready. ನೆತ್ತ ಪೂರ ಡೀಟೇಲ್. ಅಂದ್ರೆ ನೆತ್ತ ಪೂರ ಎಂಚಿನ ಮಾತ ಉಂಡು ಐಟಮ್ ಪೂರ ಡೀಟೇಲ್ಸ್ ಗೇಮರ್ಸ್ ಪಾಡ್ವೇರು. ಸೊ ಒಂಜಿ ನಾಲೈದು ದಿನ ಐಜಿ ಒಂಜಿ ವಾರನೇ ತಾಗು ದೇಪಂಡ ಸದ್ಯ ಒಂಜಿ ಫಂಕ್ಷನ್ ಉಪ್ಪುನೆರ್ದಾತ್ರ ಒಂಚೂರು ಬ್ಯುಸಿ ಆಪ. ಐಕೋಸ್ಕರ ಆ ಒಂದು ಎಂಕುಲು ಒಂಜಿ ಲಿಂಕ್ ಪಾಡುವ. ಸೊ ಅದನಿಕ್ಲೆ ಗೊತ್ತಾಪುಂಡು ದಾದ ಮಾತ ಉಂಡು ಪಂದ್. ಸೊ ಈತ್ ಎಂಕಲ್ನ ರೂಮ್ದ ಬಗ್ಗೆ ನಿಕ್ಲೆಗ್ ಇನ್ಫಾರ್ಮೇಶನ್ ಏನು ಕೊರ್ನಿ. ಸೊ ನಾನು ಒಂಜಿ ಪಿದೈದ ವ್ಯೂ ತೂಕ ಸ್ಲ್ಯಾಪ್ ಸೊ ಪೋಯತೆ. ತುಲೆ ಉಂದೆ ಎಂಕಲ್ನ ಸ್ಲ್ಯಾಪ್. ಸೊ ದುಂಬು ಫಸ್ಟ್ ದ ವಿಡಿಯೋಡು ಎಂಕುಲು ನೆತ್ತ ಮಿತ್ತು ಪೋದು ಅಂದ್ ಪೂರ ಪೋದಿತ್ತ. ವಿಡಿಯೋ ತೋಜ್ಪಾದ. ಸೊ ನೆಕ್ಸ್ಟ್ ನಿಕುಲು ಇತ್ತೆ ನೆಟ್ ಆಡ್ ಮಲ್ಪುವ ಅವೇನಿ ದಾಯಪಂಡ ಎಂಕಲ್ಡ ಅವು ಕ್ಲಿಪ್ ಉಪ್ಪೋಡು ಮೇ ಬಿ ಇತ್ತಂಡ ಅವೆ ನೆಕ್ಕೆ ಆಡ್ ಮಲ್ಪುವ. ದಾಯಪಂಡ last home tour the video ಎಡ್ಡೆ ಬಲ್ತಿತ್ತು. Actually 48,000 something view ಆದಿತ್ತು. ನೈಕ್ ನಮ್ಮ channel actually grow ಆತಿನ್ಲ ಒಂಜಿ ಐಟ್ ಬೊಕ್ಕ ಒಂಜಿ ಆನಿವರ್ಸರಿದ ವಿಡಿಯೋ. ಆನಿವರ್ಸರಿದ ವಿಡಿಯೋ ಎಂಕುಲು ಅವೇ ಫಸ್ಟ್ ಎಂಕುಲು ಐಟ್ ಒಂಜಿ ಒಂದು ಪಾಡುವ, ಒಂಜಿ ಮೆಸೇಜ್ ಮೆಸೇಜ್ ಪಾಡುವ. ಓಲ್ಡ್ ವಿಡಿಯೋ ಪಾಡೊಂದುಲ್ಲ ಪಂದ್ ಎಂಕುಲು ಒಂಜಿ ಮೆಸೇಜ್ ಪಾಡುವ. ಪಾಡ್ದೆ ಎಂಕುಲು ದುಂಬುದ ಕೆಲವು ವಿಡಿಯೋಸ್ ಉಂಡು, ಸೊ ಅವೇನು ಎಂಕುಲು ಪಾಡುವ. ಸೊ ಯಾನ್ home actually tour ಅವೇ ಲಾಸ್ಟ್ ಟೈಮ್ ಇಜಿನೆಲ್ಲ ಆಯ್ತು ಮಿತ್ತು ಪೋದು ನೆತ್ತ ಮಿತ್ತು ಬರ. ದಿನ ಪೂರ ವಿಡಿಯೋ ಇತ್ತು, ಈ ಸತಿ ಮಿತ್ತು ಪೋರೆ. ಉಂಡು, ಅವು ವಿಡಿಯೋ ಉಂಡಾ ಅಂದು ಸುತ್ತೆ ಆ ವಿಡಿಯೋ ಇತ್ತುಂಡ 100% ಆಡುವ ಅಲ್ಪ ಎಂಕುಲು. ತುಯಾರ ಎಂಕಲ್ನ ಹೋಮ್ ಟೂರ್ ಒಂಜಿ ಎಲ್ಯ ಮಟ್ಟದ ಒಂಜಿ ಹೋಮ್ ಟೂರ್ ಎಂಕಲ್ನ ಜಾಸ್ತಿ ಇಜ್ಜಿ. ಪ್ರೊಫೆಷನಲ್ ದಲಜ್ಜಿ. ಇಜ್ಜಿ. ಆಂಡಲ ಎಂಕಲ್ನ ಕ್ಯಾಮರಾಮ್ಯಾನ್ ಪಾಪ ಇನಿ ಕುಂಬಾರ್ ಒಂಜಿ ಕುಂಬಾರ್ ಮೆಗ್ದಿ, ತೆಲ್ ತೆಲ್ತದ ಕುಂಬಾರ್ ಒಂದು. ಅರೆ ಯೋ ಯೋ ಮಂತೊಂದು. ಸೊ ಬತ್ತಲು ಆಕ್ಚುಲಿ ಎಂಕಲ್ ಇಲ್ಲ ಅಲ್ಪನೈತಿ. ಸೊ ಅಲ್ತ ದಿಡ್ಕಂದ್ ಲಾಗಿಯು ಲಡೆಗ್ ಪರತಿಲ್ಲ ದಡೆಗ್ ಅಲ್ತ ಬಾತಿನ ಇದೇ ಮುಟ್ಟಲ ವಿಡಿಯೋ ಮಲ್ತೋಲು ಲಕ್ಕದ್ ಕುಲ್ಲುದು ಲಕ್ಕದ್ ಕುಲ್ಲುದು ಎಡ್ಡೆ ಎಕ್ಸಸೈಸ್ ಆನ್. ಕೆಲವು ವಿಡಿಯೋಸ್ ಪಾಡ್ಗ ನಾನು ಕ್ಲಿಪ್. ಪಾಡ್ಗ. Thanks ಪ್ರಜ್ಞಾನಿಕ್. ಸೊ ಗೈಸ್, ವಿಡಿಯೋ ಎಂಡ್ ಮನ್ಪುಗತೆ ಗೈಸ್. ಈ ವಿಡಿಯೋನು ಐನಾತ್ ಮಸ್ತ್ ಜನಕ್ಕೆ ಶೇರ್. ಲಾಸ್ಟ್ ಟೈಮ್ ಹೋಮ್ ಟೂರ್ ವೈರಲ್ ಆದಿತ್ತು. ಈ ಈ ಸತಿಲ ಸತಿಲ ವೈರಲ್ ಆವೋಡು. ವೈರಲ್ ಆವೋಡು. ಬಂದೆನ್ನದ. ಸೊ ಮಸ್ತ್ ಸಮಯ ಇಡ್ಬೇಕು, ರಡ್ಡು ಜನ ಲಾಗ್ ಒಟ್ಟುಗು ತೋಜೊಂದಿಲ್ಲ ಅಂತ ಎನ್ನೆ ಅದೇ. ನನತ್ತೆ ಮೇರೆ ಸಂಡೇ ಆಕ್ಚುಲಿ ಫ್ರೀ ಇತ್ತ. ಸೆವೆಂತ್ ಹಿಡ್ದು ಬಕ್ಕ ಮೇರೆ ಇತ್ತ ಬಾಕಿ ಅದು ಅಡೆ ಪೋದಿ ಬಕ್ಕ ಮೇರೆ ಸೋಲೋ ನೆಪ್ಪು ಇರ ಅಂದ್. ಯಾವಲ್ಲ ಬೈಯಡ್ ಬರೋ ಬರ್ಪಿನ ಬರೋ ವಿಡಿಯೋ ಪಾತಿ. ಜಾಸ್ತಿ ಅಲ್ತಾನೆ ನಾನು ವಿಡಿಯೋಸ್ ಪಾಡೋಡ್ ಹಾಕೊಂಡು. ಸೊ ಮಲ್ಲೆಜ್ಜಿ ಬರೋದು. ಸೊ ಗಾಯ್ಸ್, 7 ತಾರೀಕಿಗೆ ಬಾಯ್ಕೆ ಫಿಕ್ಸ್ ಆತಂಡು. ಮತ್ತೆ ಸೊ ಮಾತೆರ್ಲ ಬರಡು, ಮಾತೆರ್ಲ ಬತ್ತದ ಒಂಜಿ ಆಶೀರ್ವಾದ ಮನ್ಪೊಡು, ರಡ್ಡ್ ಒಣಸ್ ಮಂತದ ಬೋಡು. ಸೊ ಗೈಸ್, ಇಡೇ ವಿಡಿಯೋ ಎಂಡ್ ಮಂತೊಂದಿಲ್ಲ. ಮಾತಿರ್ಲ ಮುಲ್ಪ ಏರಾಂಡ್ ಇಲ್ತಿನ ಬಲ್ಲೆ ಹೊರ ಎಂಕಲಟ್ಟು ಪಾತಿರ್ಲೆ ನಮ್ಮ ಸಬ್ಸ್ಕ್ರೈಬರ್ ನಾಕುಲು ಅದೇ. ಸೊ ಗೈಸ್, ಸಬ್ಸ್ಕ್ರೈಬ್ ಮಲ್ದು ಜರಡ ಪ್ಲೀಸ್. Please subscribe subscribe ಮಲ್ಪ್ಲೆ. ಮಲ್ಲೆ. ಚೆಕ್ ಮಲ್ಪ್ಲೆ ತಿತ್ತು ಸಬ್ಸ್ಕ್ರೈಬ್ the button ಕೆಂಪು ಉಂಡ ಗ್ರೇ ಉಂಡ ಚೆಕ್ ಮಲ್ಪ್ಲೆ. ಕೆಲವರು ಆಲ್ರೆಡಿ ಸಬ್ಸ್ಕ್ರೈಬ್ ಮಲ್ದ ಪಂದ್ ಎನ್ನೊಂದುಲ್ಲೆರ ದಾದನ. ಬೆಲ್ ಐಕಾನ್ ಲ ಒತ್ತುಲೆ, ಇಜಿನ ನೋಟಿಫಿಕೇಶನ್ ಬರ್ಪುಜಿ. ಸೊ ಕೆಲವರು ಪನ್ಪೇರು ನೋಟಿಫಿಕೇಶನ್ ಬರೋಂದಿಜ್ಜಿ ಬಂದು. ಒಂಜಿ ಬೇಲೆ ಮಲ್ಪ್ಲೆ, ಅನ್ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊರ. ಐಡ್ದು ಬೊಕ್ಕ ಪೋದು ಮ್ಯಾಂಗ್ಳೂರಿಯನ್ ಲವ್ ಬರ್ಡ್ಸ್ ಒಂದು ಸರ್ಚ್ ಮಲ್ಪ್ಲೆ. ಸರ್ಚ್ ಮಲ್ತು ನಿಕ್ಲೆ ಲವ್ ಬರ್ಡ್ಸ್ ತಿಕ್ಕೊಂಡು ಚಾನಲ್. ಐಡ್ದು ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೆಲ್ ಐಕಾನ್ ಒತ್ತುಲೆ. 100% ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು. ಒಂಚೂರು ಗ್ಲಿಚ್ ಯೂಟ್ಯೂಬ್ ದ ಬೆಗರೊಂದುಂಡು ಇಂಕ್ ಭಯಂಕರ. ಐಕೋಸ್ಕರ ಎಕ್ಕಡ್ ದಿಂಚಿ ಪಿರೌಡು ಕೆಮರಾಮ್ಯಾನ್ ನೊಟ್ಟುಗ್ ಒಂಚೂರು ಟ್ಯೂಬ್ ಲೈಟ್. Camera women. Camera women, ಅವೇ ಅವೇ ಅವೇ. ಕೆಮರಾ ವಿಮೆನ್ ಅಲ್ಲಿ camera baby. Camera baby. Shut up. Guys, ಇಡೆಗೆ ವಿಡಿಯೋ ದಾದನ ಎಂಡಿಂಗ್ ಒಂದು ವಿಡಿಯೋ ಎಂಡ್ ಮಂತಂದಿಲ್ಲ, ಎಂಡ್ ಮಂತಂದಿಲ್ಲ ಅನ್ಪ. ಸೊ ಬರ್ಸಲ ಬರ್ಸಲ ಕೊಂಡು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ. ಟಾಟಾ, ಬಾಯ್.